ಅಬ್ಬಿ, ಎಂತ ಮಾಡ್ತಿದ್ದೀರಾ? ಸ್ಪೆಷಲ್ ಜ್ಯೂಸ್. ಸ್ಪೆಷಲ್ ಜ್ಯೂಸಾ? ಎಂತ? ಚಿಪ್ಪಡ್ ಜ್ಯೂಸ್, ಚಿಪ್ಪಡ್. ಚಿಪ್ಪಡ. ಹಾಯ್ ಮಾತೆಗಳು, ನಮಸ್ಕಾರ. ಕರುಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆರ್ಗಳ ಸ್ವಾಗತ. ಇನ್ನು ಹಸ್ಬೆಂಡ್ ನಾನ್ ವೆಜ್ ಕೋಡಲ ನಾನ್ ವೆಜ್ ಚಿಂತ ಇನ್ನಿಲ್ಲ, ನಾನ್ ವೆಜ್ ಚಿಂತ ಅಂಚ ಚಿಪ್ಪಡ್ ಜ್ಯೂಸ್ ಬರುತ್ತೆ. ಚಿಪ್ಪಡ್ ಬಾಲ್ದೊಂದು ಎಂಕೋಸ್ಕರ ಅತೆ. ನಂದು ರಾತ್ ಪರ್ಮದಜಿ. ಮಾತ್ಲಾಗಿ ಪರ್ದದಿನಿ. ಫುಲ್ ಬರಂದು. ಅಭಿ, ಹಾಯ್ ಬಲ್ಲೆ ಮಾತಾಡಿಲ್ಲ. ಮಾತಾಡಿಗ್ಲ ಹಾಯ್. ಜ್ಯೂಸ್ ಎಡ್ಡೆ ಅಂಡ ಪರ್ರೆ ಅಲ್ಲಿ ಜಿನ್ನ ಮಲ್ಲೆ. ದಾದೆ? ಜ್ಯೂಸ್ ಎಡ್ಡೆ ಅಂಡ ಪರ್ರೆ ಅಲ್ಲಿ. ನಾನು ಏನೇ ಗೊತ್ತು ಜವಲ್ ಬರ. ಓಕ, ಒಂದು ಇವತ್ತು ನನಗೆ ಇವತ್ತು ಜ್ಯೂಸ್ ರೆಡಿ ಮಾಡಿ ಕೊಡ್ತಾ ಇದ್ದಾರೆ, ಚಿಪ್ಪಡ್ ಜ್ಯೂಸು. ಹಾಂ, ಈ ರೋಗ ಖಾಲಿ ಚಿಪ್ಪಡ್ ಮಾತ್ರ ಮಲ್ಬರ ಗೊತ್ತುಂಟು, ಬೇತು ಗೊತ್ತು ನೀರೇ. ಸಾಧಾರಣ ಬರ ಗೊತ್ತುಂಟು ಮಂಡ ಓಬರ ಪಲ್ಲೆ. ಓಬರ ಗೊತ್ತುಂಟು. ಜ್ಯೂಸ್ ಗೊತ್ತು, ಫ್ರೂಟ್ಸ್ ಜ್ಯೂಸ್ ಪೂರ ಸಾಧಾರಣ. ಓ, ಹೆಂಗ್ ಕೊಂದು ಮಲ್ತು ಕೊಡ್ತಿದ್ದಾರೆ ನೀನು ಊಟ. ಕಾಪುಜಿ ಅದ ನಿಕ್ಕೆ ಫ್ರೂಟ್ಸ್ ಫ್ರೂಟ್ಸ್ ಆಪುಜಿ. ಅಂದು ಏರ್ ಬನ್ನಿ. ತರಕಾರಿ ಒಂಜಿಲ ಆಪುಜಿ, ಫ್ರೂಟ್ಸ್ ಒಂಜಿಲ ಆಪುಜಿ. ನಿನ್ನ ಬೇರೆ ಎಂಕರ್ ಇಲ್ಲ. ತುಲಿ ಅಕ್ಲು ಸತ್ಯ ದಿನಂಬರ್ ಸುಳ್ಳು ಆತಿರ್ನಾರವೆ. ಸತ್ಯನೇ. ಓ. ಗಜಂಡ ಆಪುನ ತರಕಾರಿ ನಿಕ್ಕೆ. ತರಕಾರಿ ಆಪುಜಿ. ನೀ ತೂಲೆ, ತೌತೆದ ಬಟಾಟದ ಕಜಿಪು ಮೂಜಿ ದಿನ ಒರಿದು ನಾವು ಇರೆಗೆ ಹಾಪುಡ. ಯಾನ್ ಇತ್ತೆ ತಿನ್ಪುಜ. ಅವ್ ಅಂದಮ್ಮ, ತಿಂತಾರೆ ಇರು ಬಾರಿ. ಮಧ್ಯಾಹ್ನದ ತಿಂತೇನೆ. ಅಂದ್ ಸುಳ್ಳೆ ಬಂದ್ಬಿನಿ, ತರಕಾರಿ ಅಕ್ಲೆಗ್ ಆಪುಜಿ. ಹಾಂ, ಅರೆಗ್ಲ ಆಪುಜಿ. ಅಕ್ಲೆಗ್ ಅಂದತ್ತು ಬಾಲೆಗ್ ದೂರು ಬಾಂಡು ಬೊಕ್ಕಡಿ ಅರೆಗ್ ಆಪುಜಿ ತರಕಾರಿ. ಇತ್ತೆ ನಾನ್ ವೆಜ್ ತಿಂದು ತಿಂದು. ಹ್ಞೂ, ಅಂಚ ಅಬ್ಬಿ ದಾದ ಮೂರು ಏರ್ ತೂಕ ಐತ ಒಂದು ಪಾಟ್ರೆಜ್ಜ. ಹ್ಞೂ. ಪೆತ್ತಾವಣ್ಣು. ಒಂದು ಪರ್ದುದಾ. ಅಂತ ಕಾಯಿ ಪರ್ದ ದಿನ ಮಾತ್ರ ಗೆತ್ತಿ. ಯಾನ್ ಮುರಣಿ ಕಂದಿತ್ತೆ ಶಾಂತಿಯಾಗ ನಂಗರ್ದ. ಅವಲ ಹೇಗಿತ್ತು ನೂಲ್ ಕಂದಿ ನೀರು. ಪರ್ದದ ನಾತ್ಲಾಗಿ ಲಾಕೊಂದು ಬರ್ಬಿಡ್ದುಕ. ಫುಲ್ ಪರಂದ ಸೈಡ್ದ ಬರೋಡ, ಒಂದು ಸೈಡ್ ಬರೋಡ, ಸೈಡ್ಲ ಬರೋಡು, ಇಂಚ ಕಾಯಿ ಪರಲ್ಲಿ. ಹಸ್ಬೆಂಡ್ನ ಚಿಪ್ಪಡ್ದ ಜ್ಯೂಸ್ ರೆಡಿ ಒಂದುಂಡು. ಅರೆ, ಏಲಕ್ಕಿ ಬುಡಿಗೆ ತೂಕ ಫ್ರಿಜ್ ಉಂಡ. ಅದು ಫ್ರಿಜ್ ನಮಕ್ ತೂವರೆ ಆಪುಜಿ. ಓ. ಏಲಕ್ಕಿನೇ ಏನಿದ್ದೆ ಓಲ್ ನಾಡ್ನಿ ಒಯ್ಟಾ ಒಂದು ಕಟ್ಟು ದೀದಿತ್ತೆ ತೂಲು ಗೊತ್ತಾಪುಜಿ. ಏಲಕ್ಕಿ ಬೋಡೇನಾ? ಏಲಕ್ಕಿ ಬಾಜಿಂದ ಆಪುಜ ಆಪುಂಡೋಡು. ಹಾಂ, ಉಂಡು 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 ಉಂಡು. ಬಚಾವ್ ಬಚಾವ್. ತಿಕ್ಕೊಂಡು ಸದ್ಯ ನಿತ್ಲಿ ನೀನು ಏಲಕ್ಕಿ ತಿಕ್ಕೊಂಡು ಮಾರೆ. ಒಣಸ್ ಪುರಾಣ ಎಂಗ್ಲ ಒಣಸ ಅದು ಎಂಗ್ಲ ಜ್ಯೂಸ್ ರೆಡಿ ಆವೊಂದುಂಡು. ಪೆಪ್ಪರ್ ಚಿಕನ್ ಮಧ್ಯಾಹ್ನ ಮಂದಿತ್ತೇನೆ. ಇನಿ ಅಡೆಗೆ ಒಂಜಿ ಬಯ್ಯಗ ವ್ಲಾಗ್ಸ್ ಮಲ್ಪೊಡುದು. ಏನ ಹಸ್ಬೆಂಡ್ ಚಿಪ್ಪಡ್ ಮತ ಬತ್ತೀರು, ಅಂಚ ಅಡೆಗೆ ಒಂಜಿ ವ್ಲಾಗ್ಸ್ ಮಲ್ಪುಗಂದು. ಚಿಪ್ಪಡ್ ಜ್ಯೂಸ್ ಸ್ಪೆಷಲ್, ಒಂದು ಚಿಪ್ಪಡಿನ ಕತೆ. ಹಸ್ಬೆಂಡ್ನ ಚಿಪ್ಪಡ್ ಕೊರ್ಲಿ, ಬಾಕಿದ ಪಾಡ್ದುಲೈ ಹಾಗೆ ತುಕ. ಹಸ್ಬೆಂಡ್ನ ಚಿಪ್ಪಡ್ ಜ್ಯೂಸ್ ಹೆಚ್ಚಾಪುಂಡು, ಲಾಯ್ಕ್ ಆಪುಂಡು. ಬಾರಿ ಪ್ರಯತ್ನ ಬರೋದುಲ್ಲೇರು. ಆಯ್ತದು ತೆಪ್ಪೋಡು. ಹಲೋ, ಆಯ್ತದು ತೆಪ್ಪೊಡಿ. ಚೂರು ಜಾಸ್ತಿ ಪಡ್ಲಿ, ಏಲಕ್ಕಿದ ಸ್ಮೆಲ್ ಲಾಯ್ಕ್. ಆಯ್ತು. ಪಾಡ್ಲಿ ಅಭಿ, ಪಾಡ್ಲಿ. ಪಾಡ್ದು. ಗಂಟೆ ಆತಂಡ ಏತ್ ಬಡ್ಡ? 9 1 ನಿಮಿಷ ಒರಂಬಾರೆ ಆತಂಡ್ ಗಂಟೆ. ಇತ್ತೆ ಎಂಕ್ಲ ಜ್ಯೂಸ್ ಮೇರ್ ಬೊಟ್ಟೊಂದುಲ್ಲೇರಿ ತೇರ ಅಂಚಿನಕುಲು ಪೂರ ಪಾರ್ಗೊಂದೇರು ಮುಲಿನ ಹೋಗುಂಡುಂದು. ಹಾಂ, ಆಯ್ತು, ಒಂದು ಮಾತ್ರ ಪಡರೆ. ಈರ್ ಮಲ್ಲ ಜ್ಯೂಸ್ ತಾರಿಗೆ ಮರೇರಿಗೆ ಅದು ಗೊತ್ತಾಗ್ಜ ಅವು ಬಾಟಲ್. ಎಡ್ಡೆ. ಏನು ಎಡ್ಡೆ? ಎಡ್ಡೆ, ಜೋಗೆಡ್ಡೆ. ತಿನ್ಬರೇರ ಇನ್ನು ಜೋಗೆಡ್ಡೆ ಅಂದು. ತಿಕ್ಕುಜ ಸಣ್ಣ. ಕೆಲವರು ಬ್ಲಾಗ್ ಶೀಟ್ ಏನೊಂದಿತ್ತೀರಿ, ನಾನು ಡಾನ್ಸ್ದ ಲಿಂಕ್ ಪಾಡ್ದಿಜ್ಜಾರ ಅಂದೆ. ಲಿಂಕ್ ಏನು ಡ್ಯಾನ್ಸ್ದ ಪಾಡ್ದಿಜ್ಜಿ, ದಾಯೆಪಂಡ ಮಸ್ತ್ ಲಾಂಗ್ ಉಂಡು. ನಾಟಕದ ಮಾತ್ರ ಏನು ಕೋಡೆದ ಬ್ಲಾಗ್ ಶೀಟ್ ಲಿಂಕ್ ಪಾಡ್ದೆ. ಡ್ಯಾನ್ಸ್ದ ಲಿಂಕ್ ಬೋಡಿತ್ತನ್ನ ಯಾನ್ ಈ ಡಿಸ್ಕ್ರಿಪ್ಷನ್ ಯಾನ್ ಪಾಡುವೆ, ತೂಲೆ. ನೆಕ್ ನನ್ನ ದಾದ ಬೋಡು, ದಾದ ಬೋಡು ನೆಕ್ ನಾನು. ಸಕ್ಕರೆ. ಸಕ್ಕರೆ ಪಿಜಿನ್ ಪಿಜಿನ್ ಉಪ್ಪು ತುಲೆ. ಮತ್ತೆ ಇದನ್ನು ಗ್ರೈಂಡ್ ಮಾಡುದಾ? ಮಿಕ್ಸಿ. ಮಿಕ್ಸಿ ಕೆಳಗೆ ತೆಗೀರಿ ಮಾರ್ಯಾರ, ಎಂತ ರೂಪ ಆಗುದಿಲ್ಲ ಪನ್ನಾಗ ಇಂಚೇನೆಂದೆ ಮಿಕ್ಸಿದ ಅದು ದೆಪ್ಪರೆ ಹಾಪ ಜಾರಿಗೆ. ಮಿಕ್ಸಿ ಅದು. ಓಹ್, ಜಾಮಾ ತಿನ್ನತ್ತೀರಿ ಗೊತ್ತುಂಡ ಮಿಕ್ಸಿದು ಕಡಿದು. ಕೆಪ್ಪುದುಕ. ತುಗೆ ಹೇಳಕ್ಕೆ. ತಟ್ಟೆ ತಿರ್ಗೊಂದುಂಡು. ತುಗೆ ಹೇಳಕ್ಕೆ ಇಂಚಿ ತುಲೆ. ಏನು ಮಾಡ್ತಾರೆ ಏನೇ ಗೊತ್ತಿಲ್ಲ. ವಿಡಿಯೋ ಅಲ್ವೇ ನೀ ಯಾನ್ ದೆಪ್ಪ ತುಲೆ. ಹೀಗೆ ಎಪ್ಪುನದು ಗೊತ್ತು. ಹೀಗೆ ಎಪ್ಪುನದು ಒಳ್ಳೆ. ಹತ್ತಲಿ ಹತ್ತಲಿ. ಫಸ್ಟ್ ಕಡೆಯವನ, ಫಸ್ಟ್ ಕಡೆಯವನ ಮಿಕ್ಸಿರಿ. ಅವ್ ಜಾಮ ತಿನ್ನು ಯಾ ಬಂಡಿ. ಓಕೆ, ಯಾನೇನ ಬನ್ನಿ ಇಂಗ್ಲೀಷ್ ಬರ್ತಾರನ. ಅಪ್ಪು, ಇದಾಗುದಿಲ್ಲವಾ ಇದ್ದಾಗ ಜಾಮ ತಿನ್ನಿ ಬಿಡ ಪಾಡಿ. ನೈಟ್ ಕಡೆ ಯಾರ ಬಣ್ಣ ಹತ್ತಿರಡ ನು ಇನ್ನು ಜ್ಯೂಸ್ ಆಪುಲ ಕೆಜ್ಜಿ, ನು ಜ್ಯೂಸ್ ಆಪುಲ ಕೆಜ್ಜಿನಿ ಸೆ ಚಿಕ್ಕ. ಲಕ್ ಲಕ್ ಯಾನೆ ನೋಡು. ಚಮಚ ಅವು ಚಮಚ ಮರೇ. ಜಾರೆಂಗ್ಲ ಜಾಮಾತನಿಗೆ ಇನ್ನು ಜ್ಯೂಸ್ ಇಜ್ಜಿ ಚಿಂಟು. ಪಪ್ಪ ಒಂಜಿ ಆ ಸೈಡ್ ಜ್ಯೂಸ್ ಮಲ್ಪರೆ ಪೋಯಿನಿ ಮಾರೆ. ಅಲ್ಲ, ಮಿಕ್ಸಿ ಜಾಮ್ ಆಯ್ನಿ. ಏ ಲಕ್ ಲಕ್, ಕೈ ಬಡಿಸ್ಮೆ. ಒಂದು ಜ್ಯೂಸಿನ ಕತೆ ಅವ್ರದ್ದು, ಒಂದು ಮಿಕ್ಸಿಯ ಕತೆ ಅಂತ ಬರೀಕ ನಾನು. ಅಬ್ಬ ಬಚಾವ್ ಅವು ಪಾಡೋರು ಚೌ ಪಾಡ್ಲೆ ಬೊಕ್ಕೊಂಜಿ ಗಾನ್. ಹಾಯ್, ಹೇ, ಎಂತ ತಿಂದಿ ಇವತ್ತು? ದಾದಿ ಏನ? ಓ, ತಿಂದಿದ್ದಾರ ಡ್ಯಾಗ್ ಹಾಯ್ ಗಬ್ಬಾ ಈತ ಅವ್ಳು ಬಿರ್ಕದಾರಾ? ಹಾ ಹಾ, ಏನು ಮಲ್ತಾರೆ? ಓಡೆಗೆ ಬಡಿಯಾರ? ಆಯ್, ನೆಲಕ್ಕೆ ಬಡಿಯಾರ. ಈ ಅರ್ತಿ ಜಾರ ಪೋದು ಪೋಲೆ ಅಡಿ ಪುಲೆ ಪೋಲೆ ಪೋಲೆಯಾ. ಈಗ ಇವಾಗ ಮಿಕ್ಸಿಗೆ ಹಾಕಿ ರುಬ್ತಾ ಇದ್ದಾರೆ. ಚುಕೋ, ಜಾಗ್ರತೆ ಮೇ. ದಾದಿ. ಒಂದು ಬೇಡ ರಪ್ಪ ಸಣ್ಣ ಆಪುಜಿ. ಆಪುಂಡು ತಾನೆ ಪೇರು ಮಾಡ್ರೆಜ್ಜ. ಆಡ್ರಂಡು ಅವು ಸಣ್ಣ ಆಡೆ ಪೇರು ಸಣ್ಣ ಆಲ್ ಬರಜ್ಜಿ. ಇದಕ್ಕೆ ಅವನು ಚಿಕ್ಕೊಂಡು ತೆಗೆದುಕೊರಿ. ಆಯ್ತಾ? ಜ್ಯೂಸ್ ರೆಡಿ, ಜ್ಯೂಸ್ ರೆಡಿ ಆಯ್ತಾ? ಸಣ್ಣ ಆತನ ಕೆಲವು ಪೀಸ್ ಉಂಟು ಪೇರು. ಏ, ಆಯ್ತು, ಅರ್ಪೆಜ್ಜಣ ಮಾರ್ಯಾರೆ. ಅರ್ಪೆಡತ್ತು ಖಾಲಿ ಮಲ್ಲ ಪೀಸ್ ಮಾತ್ರ. ಅಂದು ಐಟ್ ಬರ್ಪುಂಡೆ ಅರ್ಪೆಡ್. ವಾ, ಒಂಜಿ ಗುಗ್ಗುಲ ಕಮಲ್ ಪೋರ. ಅರ್ಪೆಡ ಅವು ದಪ್ಪ ಉಂಡು ಜ್ಯೂಸು. ಇಂಕ ಅವು ತುಂಡು ವರಿಯೋಡು. ತುಂಡು ಬರ್ರೆ ಉಂಡೆ ರೇಗ್ ತಿಂದ್ರೆ ಉಂಡಾ? ಸಣ್ಣ ಆಡೋದು ಕೂಡ ಯಾವ ಬೇರೆ. ಅಲ್ಲ, ಉಂಡು ಏಕೆ ಏನ್. ಈಗ ಇದಕ್ಕೆ ಹಾಲನ್ನ ಮಿಕ್ಸ್ ಮಾಡಿದ್ರು. ಅಪ್ಪ ಪೇರು ಕೊಡ್ಲಿ ಒಂದು ದೊಟ್ಟೆ. ಏನು ತಿನ್ಬಾನೆ? ಹಾಲು ಹಾಕಿದ್ದಾರೆ, ಈಗ ಕಡಿತಾರೆ. ಯಾವ ಅತೆ? ಹಾ, ಏನೇ ಸಣ್ಣ ಅತ್ತಿಜಿ ಮಾರ್ಯಾರೆ. ಸಣ್ಣ ಪೇರು ಸಣ್ಣ ವರ. ಪೇರತ್ತ ಬಕ್ಕ ಸಣ್ಣ ಪಿನ ಪೀಸ್ ಇತ್ರಲ್ಲ. ಉಪ್ಪಡ ಹೌದಲ್ಲ? ಏ ಬೇ ಬೇ ಬೇ, ಬುಡ್ಚಿ ಬುಡ್ಚಿ. ಸಣ್ಣ ಆಪುಜಿ. ಅರೆಪುಲೆ ಅರೆಪುಲೆ ಅರ್ಪುಲೆ. ಸಣ್ಣ. ಆರು ತುಲೆ ಇರ್ನ ಜ್ಯೂಸ್ ಅಂಗಡಿ ಬಂಡೆ ಇರ್ ಗ್ಯಾರಂಟಿ ಕಸ್ಟಮರ್ ಊರಿಲ್ಲ ಬರಾಯರ್. ಇಜ್ಜಿ, ಅವು ಅರ್ಪರ ಬಣ್ಣ ಐತ ಅಂಜಿ ನಮ್ಮ ಈ ಅರ್ಪೆ ಆಪುಜಿ ಒಂದು. ಈ ರೀತಿ ಫಸ್ಟ್ ಅಪ್ಪ ಕಡಲೆಗೆ ಸಣ್ಣಾಡು ಮೂಜೆಟ್. ಆಪುಜಿ. ಆಪುಂಡು. ಪೂಜೆ ಮಾಡಿದ್ರೆ. ಅರ್ಧಂಬರ್ಧ ಜ್ಯೂಸ್ ಕಡಿದು ಹೆಂಗ್ ಬರ್ಪುಂಡು, ಹೆಂಗ್ ಬರ್ಪುಂಡು. ಜ್ಯೂಸ್ ಆಪುಜಿ, ಕಡೆ ಸಣ್ಣ ಆಪುಜಿ. ಇನ್ನು ಜ್ಯೂಸ್ ಅರ್ಧ ಒಂದು ಮಿಕ್ಸಿ ಹಾಲು ಆತ ಮನೆ ವೈಟ್ ಅಂಡ್ I ಚೂರ್ ಬಾರ್ದು ಕಡಲೆ. ಆಪುಜಿ, ಚೂರು ಪಾಡ್ದು ಇಂಜ. ಅಲ್ಲ ಅಲ್ಲ, ಪಂಡೆ ಯಾನ್ ತೂಲ ಅಧಿಕ ಪ್ರಸಂಗನೆ ಮಲ್ಪುಂಡು ತೂಲಿಗೆ ಪೂರ ಗುಚ್ಚೇರು. ಎಕ್ಕೆ ಬನ್ನಿ ಆಪುಜಿ. ಹಾಪುಂಡು, ಚೂರು ಬಾರ್ದು ಕಡೆ ಅಲ್ಲಿತ್ತನ. ಅವು ಕೈ ಪಡೆಯೋಣ ಇಟ್ಟು ಜ್ಯೂಸ್ ಮಾಡ್ತಾರೆ. ಚೂರು ಬಾರ್ದು ಕಡೆ ಉಡು. ನಲ್ಲ ನಲ್ಲ ದಿಪ್ಲೆ, ಅವು ನೀರು ಅಟ್ಟುಂಡು ಮಿತ್ತ ಮಿಕ್ಸಿಗೆ ನೀರು. ಹಾ, ಕಡಲೆ ಯಾವ ನನ್ನ ಕಡಲೆ. ನೈಟ್ ಇಜ್ಜಿ. ಹಾ. ಸಣ್ಣ ಹಾಡು. ಇಜ್ಜಿ, ಸಣ್ಣ ಒಡೆ ಅಪ್ಪಿನಿ ಇತ್ತೆ ಆಪುಜಿ ಪಂಡರ್ ಮಾರ್ಯಾರೆ. ಇತ್ತೆ ತೊಲಿ ಸಣ್ಣ. ಏನು ಸಣ್ಣ ಅನ್ಬೇಕು. ಏನ ಸಣ್ಣ ಆಯ್ಚಿ, ಏನ ಸಣ್ಣ ಆಯ್ಚಿ, ಏನ ಸಣ್ಣ ಆಯ್ಚಿ. ಹಾ, ಐಕ್ಕೆ ಬೊಡಿದಿನ ಪಾತ್ರೆಗೆ ಎರಡು ಅನ್ಪಿನಿ. ಓ ಹಲೋ. ಎಲ್ಲ ಉಂಡು ರೇಟ್. ಇಜ್ಜಿ, ಅವು ಇರು ಎಕಡ್ದವು ಎಕಡ್ದವು. ದೀಪ ಸರಿயான ತೂಪನ. ಫ್ರಿಜ್ ಇರ್ದಿಲ್ಲ. ಫ್ರಿಜ್ ಬಿಡ್ಸಿ. ಏ ಹಾ, ಫ್ರಿಜ್ ಇರ್ದಿಲ್ಲ ಚೂರು. ಪೇರ್ಲ ಕೋಲ್ಡ್ ಇಕ್ಕಂದ್ರೆ ಅವ್ಲು ಚಿಪ್ಪರ್ಲ ಕೋಲ್ಡ್. ಇಜ್ಜಿ. ಫೈನಲಿ ಎನ್ನ ಡೈರೆಕ್ಷನ್, ಫೈನಲಿ ಎನ್ನ ಡೈರೆಕ್ಷನ್ ಜ್ಯೂಸ್ ರೆಡಿ ಆಯ್ತು. ಬೊಕೆ ಎಂಚ ಯಾನ್ ಹತ್ತುಂಡು ಅರೆಗ ಅವು ಮಿಕ್ಸಿ ಜಾಮ್ಲ ಆಪುಜಿ ಗೆಪ್ಪೆರೆ ಬೊಕ್ಕ ಅಂದು ಏನೇ ಅವು ಸಣ್ಣಲ ಆಪುಜಿ. ದಪ್ಪ ದಪ್ಪ ಬರು. ಏ, ದಪ್ಪ ದಪ್ಪ ಬುಡ್ಚಿ, ನೀರು ಕೊರ್ಲಿ ನೀರು. ಅದು ನೀರನ್ನ ನೀನು. ಹ್ಞೂ, ಆಹಾ, ಏ ಚೂರು ಫ್ರಿಜ್ ಇರ್ದಿಲ್ಲ ಪ್ಲೀಸ್, ಕೋಲ್ಡ್ ಅಣ್ಣ ಮಸ್ತ್ ಲಾಯ್. ಕೊಡ್ಚಿ ಫ್ರಿಜ್. ಹಾ, ಮನಸ್ಸಿಗೆ ಮಸ್ತ್ ಖುಷಿ ಆಂಡ್ ಜ್ಯೂಸ್ ಬರ್ದು ಚೂರು ಬರ್ಲಿ ಟೇಸ್ಟಿಗೆ ಬೊಕ್ಕ ನಾನು ಫ್ರಿಜ್ ಹಿಡ್ದಿದ್ದು ಬೊಕ್ಕ ಸಂಪಾಯಿ ಬೊಕ್ಕ ಬರೋಡು. ಹೆಂಗೆ ಕೊಡ್ಚಿ? ಅವ್ರು ಪೋಡಿವರು ಪೋಪೆ ಅಂದೆ. ಕೋಲ್ಡ್ ಕೊಡ್ಚಿ. ಇಂಚಿನ ಬರ ಬೋಡ ತುಲೆ ಮಂತಿನ ಏನು ಬರೋದು ಎಕ್ಕೊಂದುಲ್ಲೇರು. ವೆರಿ ಗುಡ್ ಗುಡ್ ಅಭಿ. ಅಂದೆ ಯಾಂದಕ್ಕೆ ಚಿರುವ ಕಾವಲು. ಓ ಓ, ಅಂದಮ್ಮ, ಅಂದ ಅಂದ ಅಂದಮ್ಮ, ಅಂದ ಅಂದ. ಚಿಪ್ಪರ್ ಜ್ಯೂಸ್ ರೆಡಿ ಆತನ. ಹಸ್ಬೆಂಡ್ ಜ್ಯೂಸ್ ರೆಡಿ ಆಂಡ್ ಪಾಪ ಪೂರ ದೆಕ್ಕೊಂದುಲ್ಲೇರು. ಫ್ರಿಜ್ ದೀತಲೆ ನನ್ನ ಒಂಚೂರು ಕೋಲ್ಡ್ ಆಯ್ ಬೊಕ್ಕ ಪರ್ಪುಂಡು. ಕೋಲ್ಡ್ ಆಯನಾಗ ಕೋಲ್ಡ್ ಲಾಯ್ಕ್ ಆಪುಂಡು ಪರಿಯಾರ ಇತ್ತದ ವೆದರ್ಗ್. ಇತ್ತೆಂಡ ರಾತ್ರಿ ಆಂಡ್, ಇತ್ತ ರಾತ್ರಿ ಆಂಡ್ ಅಂಡಲ ಲಾಯ್ಕ್ ಆಪುಂಡು. ರಾತ್ರಿ ಡೈಟ್ ಬರ ಪಂಡ ನಾನ್ ವೆಜ್ ತಿನ್ಪಿನ ತೆಂಕುಲು ನಾನ್ ವೆಜ್ಗೆ ಕೋಲ್ಡ್ದ ಒಂದು ಕೋಲ್ಡ ಲಾಯ್ಕ್ ಆಪುಂಡು. ಅದಕ್ಕೋಸ್ಕರ ನಿಕುಲು ಎಂಗ್ಲ ಜ್ಯೂಸ್ ಕತೆ ತುಯ್ಯರ್. ಮಸ್ತ್ ಲಾಯ್ಕ್ ಆಗ್ತದೆ ಹಸ್ಬೆಂಡ್ ಮಲ್ಲಿನ ಜ್ಯೂಸು. ಯಾನ್ ಮಿನಿ ಪಂಡಿಜಿ, ನಾವು ಗ್ಯಾರಂಟಿ ಸಣ್ಣ ಆಪುಜಿ, ಸಣ್ಣ ಆಪುಜಿ, ಅಂಚನೆ ತಿನ್ನೋಡಾವು ಅಂಜಾದ. ಪಾಪ ಏತಲ್ಲ ಮಂತ್ ಕೊರಿಯರತ್ತ. Thank you so much Abhi. Abhi, thank you so much. ಪರ ಪರಪಾನಿದೆ ತೋಡು ಫಸ್ಟ್. ದಾನೆ ಬರಂದೆ. ದಾನೆ ಪರಂದೆ ಅನ್ಪ. ಹಾ. ಕುಂಡುಗಾನ ಒಂಜಿ వచ్చారు. ಅಂಚ ಕೋಲ್ಡ್ ರೆಡಿ ಆತ್, ಕೋಲ್ಡ್ ಉಂಡು ಫ್ರಿಜ್. ಅಂಚ ನನ್ನ ಪರ್ದು ಎಂಗು ಜೆಪ್ಪುನು ಕೆಲವರಿಗೆ ಹಾಯ್ ಮಲ್ಪರೆ ಖಂಡಿತ ಯಾನ್ ಎಲ್ಲದ ವ್ಲಾಗ್ ಶೇರ್ ಮಲ್ಪುವೆ. ಇನ್ನಿತ ವ್ಲಾಗ್, ಇನ್ನಿತ್ತ ಒಂಜಿ ಎಲ್ಯ ಜ್ಯೂಸ್ದ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್ ಅಭಿ, ಬಾಯ್ ಬಲ್ಲೆ. ಬಾಯ್ ಬಾಯ್ ಬಾಯ್. ಬಾಯ್.